ಫ್ರೆಂಡ್ಸ್ ಇನಿ ನಮ್ಮ ಬೈದ ಒಂದು ಮೂವಿ ತೂಯರೆ ತುಳು ಮೂವಿ ನಮಗೆ ಮಸ್ತ್ ಖುಷಿ ಆವೊಂದುಂಡು ಪ್ರೇರಣೆ ಆವೊಂದುಂಡು ಪಿಕ್ಚರ್ದ ಪುದರ್ ಧರ್ಮ ದೈವ ಊರುಡು ಒಂಜಿ ಪುದರ್ ಮಂತಿನ ಒಂಜಿ ಮೂವಿ ಆಲ್ರೆಡಿ ಊರುದು ಮಸ್ತ್ ಮಲ್ಲ ಸೂಪರ್ ಹಿಟ್ ಆತಂಡು ಅವೊಂಜಿ ತೂದು ಮೂಲು ಪಬ್ಲಿಕ್ ಡಿಮ್ಯಾಂಡ್ ಮೂವಿ ಪ್ರೀಮಿಯರ್ ಶೋ ಆವೊಂದುಂಡು ಮೂಲು ಸ್ಪೆಷಲ್ ಶೋ ಆವೊಂದುಂಡು ಸೊ ಎಂಕ್ಲು ಇದು ಬೈದ ತೂಕ ಮೂವಿ ಎಂಚ ಉಂಡು ಪಂಡ್ ಎಡ್ಡೆ ರಿವ್ಯೂಸ್ ಊರುದು ಬೈದನು ನಮ್ಮ ಮಸ್ತ್ ಎಕ್ಸೈಟೆಡ್ ಉಳ್ಳ ಎಡ್ಡೆ ಸಸ್ಪೆನ್ಸ್ ಬೊಕ್ಕ ದೈವಾರಾಧನೆ ಬಗ್ಗೆ ಮಸ್ತ್ ಪೊರ್ಲಾದ ತೋಜ್ಪಾದನೆ ಕಣದುಲ್ಲೆರ್ ಸೊ ಗೈಸ್ ತೂಕ ಬೊಕ್ಕ ಮೂವಿ ತೂದ್ ಎಂಕ್ಲು ರಿವ್ಯೂ ಆಡಿಯನ್ಸ್ ರಿವ್ಯೂ ಇಲ್ಲ ನಮ್ಮ ರಿವ್ಯೂ ಪಂತ ಓಕೆ ಅಂಚಿತ್ತಿನ ಆ ಕಾಲಘಟ್ಟಡ್ ದೈವ ಒಂಜಿ ಕಡೆ ಹಿಡಿದು ಬೊಕ್ಕೊಂಜಿ ಕಡೆಗೆ ಸವಾರಿ ಬಲ್ಪಿನ ಕೆಂದು ಜನ ಮಗಿ నిజం అంత పనడమ్మా ఇది రాణిలకు ఇప్పుడు అయితే రాత కూడా యాన్ మల్పు ಸೂಪರ್ ಎಂಜಾಯ್ ಸರ್ ಮೂವಿ ಎಡ್ಡ ಸಿನಿಮಾ ಒಂಜಿ ತುಳುನಾಡು ನಮ್ಮ ಒಂಜಿ ಧರ್ಮ ದೈವನಗಲಿನ ಖಂಡಿತವಾದ್ಲ ಒಂಜಿ ಪುನರಾವರ್ತನೆ ಮಲ್ತನ ಬಂದು ಪೊನಲ್ಲಿ ಭಾರಿ ಶೋಕ ಆತಂಡು ಎಂಜಾಯ್ ಮೂವಿ ನಲ್ಲ ಇರ್ತದೆ ಸರ್ ಮೂವಿ ಎಂಜಾಯ್ತನಮ್ಮ ಎಂಜಾಯ್ತಂడి ದಾದ ಇಷ್ಟ ಅಂಡ್ ಊರೆಲ್ಲ ಇಷ್ಟ ಅಂಡ್ ಎಂಗ್ಲ ತಮಿಳ್ ತೆಗಲೆಲ್ಲ ಕೊಡ್ತು ಅಂದೆ ತಮಿಳ್ ಹೆಂಗೆ ತೆಲುಗು ಓಕೆ ಎಂಜಾಯ್ತನ ಮೂವಿ ಎಂಜಾಯ್ತನ ಮೂವಿ ದಾದ ಎಂಜಾಯ್ತನ ಎಂಜಾಯ್ತನ ಸದಿರಣ್ಣ ಕೂಲ್ ಬಲ್ ಎಂಜಾಯ್ತನ ಎಂಜಾಯ್ತನ ಅಮ್ಮ ಎಂಜಾಯ್ತನ ಮೂವಿ ತುಳುನಾಡು ಕಲ್ಚರ್ ಡೆಪ್ತ್ ತೂಪ ಒಂದು ಪೂರೆಲ್ಲ ಸಪೋರ್ಟ್ ಮಾಡ್ಬೋದು ರೆಡ್ಡ ಪಿಕ್ಚರ್ ತೂಪಿನ ಹಚ್ಚಿ ಒಂದು ದೈವ ದೇವರ ಮಂಜಿ ಜೋಕ್ಲಿ ಪುರ ತೂಪಿನ ಹಚ್ಚಿ ರೆಡ್ ಥ್ಯಾಂಕ್ಸ್ ಶೋ ಮಸ್ತ್ ಖುಷಿ ಆಂಡ್ ಪಂಡ ವಿಶೇಷವಾದ ಹೆಂಗ್ ಖುಷಿ ಆಯ್ತು ಪಂಡ ನಮ್ಮ ತುಳುನಾಡ್ದ ಆಚಾರ ವಿಚಾರ ಸಂಸ್ಕೃತಿ ಕಲೆ ಐತೊಟ್ಟಿಗೆ ದೈವಾರಾಧನೆ ಹೆಂಗಳು ಕಿನ್ನೆರದಿಂಚಿ ಆ ದೈವದ ಒಂಜಿ ಚಾಕ್ರಿ ಮಲ್ತೊಂದು ಆ ದೈವದ ಕಾರ್ಮಿಕ ಶಕ್ತಿ ಎಂಗ್ಲೆ ಖಂಡಿತವಾದ ತಿರಿದುಂಡು ಅಂಚೆ ಒಂದು ಊರನ್ನೇ ತೆರಿವಡಂಡ ಇಂಚಿನ ಒಂಜಿ ಖಂಡಿತವಾದ ಫಿಲ್ಮ್ ಬರೋಡಿ ಯಾಕಂದ್ರೆ ನೆಟ್ಟು ಒವೇ ರೀತಿದ ದೈವವನ್ನು ಎದುರು ತೋಚ್ಕೋದಿದ್ದಾರೆ ಆ ಕೋಡಿ ಅಡಿ ಆದಪ್ಪು ಆ ಚಾಕ್ರಿ ಆ ಒಂದು ತೋಚ್ಕೋದಿದ್ದಾರೆ ಅಷ್ಟ ಕಲೆಯನ್ನು ಮಾತ್ರ ತೋಚ್ಕೋದಿದ್ದಾರೆ ಅಂಚೆ ಅದು ಮಾತ ಮಸ್ತ್ ಖುಷಿ ಆವೊಂದುಂಡು ಎಂಗ್ ವಿಶೇಷವಾದ ಮೂಜಿ ಮೂಜಿ ಪ್ರದರ್ಶನ ಹೌಸ್ಫುಲ್ ಆಂಡ್ ಅಂಚೆ ಅದು ನಮ್ಮ ತುಳು ಸಿನಿ ಪ್ರೇಕ್ಷಕರು ನಮ್ಮ ದುಬೈ ತಿನ್ನಕ್ಕೆ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಇನಿಕ್ಲ ಹೌಸ್ಫುಲ್ ಆಂಡ್ ಅಂಚೆ ಅದು ನನಗೆ ದಾದ ಬಂದ ಕರಾವಳಿ ಯೂಟ್ಯೂಬ್ ಚಾನಲ್ ಮುಖಾಂತರ ನಲವತ್ತು ಸಿನಿ ಪ್ರೇಕ್ಷಕರು ಒಂದು ತೂವೋಡು ಖಂಡಿತವಾದ ವಿಶೇಷವಾದ ತುಳುನಾಡ್ದ ತುಳುವರು ಮಾತಾ ಸರ್ವಧರ್ಮದಕ್ಕೂ ಒಂದು ತೂವೋಡು ಯಾಕಂದ್ರೆ ಮಸ್ತ್ ಇಷ್ಟ ಆಗ್ಬೋದು ಮಾತೆಲ್ಲ ದೈವ ದೇವರನ್ನು ಇಷ್ಟ ಮಲ್ಪನಕ್ಲೆ ಊರು ಅಕ್ಲಕ್ಲ ಕಲೆ ಕಾರ್ಮಿಕ ತಿರುದಿನಕ್ಲೆ ನಾವು ಆ ಮಾತೆಲ್ಲ ಆಕ್ಟಿಂಗ್ ವೈಸ್ ಅದಪ್ಪು ಮಾತ ನ್ಯಾಚುರಲ್ ಅವೇ ಎಡ್ಡೆಡ್ಡ ಪುಗರ್ತೆ ಪಡೆಯ ನಟರು ರಮೇಶ್ ರೈ ಕುಕ್ಕುವಲ್ಲಿ ಅದಪ್ಪು ಅಂಚನೆ ರೂಪ ವರ್ಕಾಡಿ ಆದಪ್ಪು ಅಂಚನೆ ಪುಷ್ಪರಾಜ್ ರಂಜನ್ ಬೋಲಾರ್ ಆದಪ್ಪು ಅಂಚನೆ ದೀಪಕ್ ರೇಪಾಣಾಜ್ ಅಂಚೆ ಕೆಲವು ದಿಗ್ಗಜ ಕಲಾವಿದರನ್ನ ಪುದರ್ ಗೊತ್ತಿ ಅಂತ ಮಸ್ತ್ ಪೊರ್ಲ ಗಂಟದ ನಟನೆ ಮಾಡ್ತದ್ದು ಧರ್ಮ ದೈವ ಒಂಜಿ ಪೊರ್ಲ ಒಂಜಿ ಮಸ್ತ್ ಮಲ್ಲ ಮಟ್ಟಿಡ್ಕೊಂಡು ಕೊಂಡು ಬೋತೇರು
ಎಂಕ್ ಎನ್ನ ಪರ್ಸನಲ್ ಒಪಿನಿಯನ್ ಪಂಡ ಧರ್ಮ ದೈವ ಮಾತಿರ್ಲ ತೂಲೆ ಖಂಡಿತವಾದ ನಿಂಗಳ ಚಾನಲ್ ಮುಖಾಂತರ ಪಣದಿಲ್ಲ ಸೋಲ್ ಮೇಲೆ ಧರ್ಮ ದೈವ ಮೂವಿ ತೂಯ ಮಸ್ತ್ ಖುಷಿ ಆಂಡ್ ಪೂರಕ್ಲೆಲ್ಲ ಆಡಿಯನ್ಸ್ಗೆಲ್ಲ ಮಸ್ತ್ ಖುಷಿ ಆಂಡ್ ಸೊ ಇನ್ನೇತ ಒಂದು ಕ್ರೆಡಿಟ್ ಪೋರ್ಡ್ ಪಂಡ ಈ ಮೂವಿನ UAE ಕೊನತಿನ ಪ್ರಶಾಂತ್ ಒಕ್ಕ ರಮೇಶ್ ಅಣ್ಣ ಸೊ ಅಣ್ಣ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಹೌಸ್ಫುಲ್ ಆಂಡ್ ಅವನ್ ಖುಷಿತ ವಿಷಯ ದಾಯವಂಡ ಇನಿ ಕೆಲವು ಪ್ರೋಗ್ರಾಮ್ ಉಂಡು ಪೂಜೆ ಅವು ಪುರಿತು ನಾಂಡಲ್ಲ ಕ್ರೌಡ್ ಬತ್ತುಂಡು ಫುಲ್ ಹೌಸ್ ಆಂಡ್ ಮಕ್ಳಿಗೆ ಮಲ್ಲ ಸೆಲ್ಯೂಟ್ ఒక ಮೂವಿಲ ಯಾನ್ ಪರ್ಸನಲಿ ಪಂಡ ಕೆಲವು ಮೂವಿ ಫುಲ್ಲು ತೂಯಿನಿ ಎಂಕ್ಲು ವ್ಲಾಗರ್ಸ್ ಕೆಲಸ ಅಂಜಿ ಬಲ್ತು ಕೆಲಸ ಇಂಟ್ರೆಸ್ಟಿಂಗ್ ದಾದನ ಉಪ್ಪುಂಡು ಇಂದೊಂಜಿ ಮೂವಿ ಅವಳು ಕುಲ್ಲಿ ನೀಡಿದೆ ಅಂದ್ರೆ ಲಕ್ಕೀಜಿ ಲಾಸ್ಟ್ ಸೀನ್ ಮುಟ್ಟ ಎಂಕ್ಲಿ ಆಕ್ಚುಲಿ ರಿವ್ಯೂ ದೆ ಪೋಡು ನಾಂಡಲ್ಲ ಎಂಕ್ಲು ಹಾಕಿದ್ರೆ ಅವ್ರು ತೂದೇ ಬರೋಡು ಆತ ಇಂಟ್ರೆಸ್ಟಿಂಗ್ ಇತ್ತು ಬೊಕ್ಕ ನಮ್ಮ ತುಳುನಾಡ ಸಂಸ್ಕೃತಿ ಮಸ್ತ್ ಪೊರ್ಲ ತೋಚ್ಪಾದೇರು ಸೊ ಮಸ್ತ್ ಖುಷಿ ಆಂಡ್ ಎಂಚ ಎಂಚ ಕೊನೆಯರಿ ಪಂಡ ಮೂವಿದ ರಿವ್ಯೂಸ್ ಒಂದಿತ್ತ ಸೊ ಎಂಕ್ ಪರ್ಸನಲಿ ಎಂಕ್ ಮಸ್ತ್ ಫೀಲ್ ಅಂಡ ಮೂವಿದ ರಿವ್ಯೂಸ್ ಎಂಕ್ ಫೀಲ್ ಅಂಡ್ ಮಸ್ತ್ ಇಷ್ಟ ಅಂಡ ಎಂಕೊಂದು ತೂಡಂದಿತ್ತು ಇತ್ತ ಸದ್ಯಕ್ಕೆ ಊಡು ಓಪನ್ ಅಂದಾಜಿಲೇಜಿ ಎಂಚನೆಲ್ಲ ಕಾಣೋಡು ಸೊ ಕಾಂಟ್ಯಾಕ್ಟ್ ಆಯ ಬೊಕ ನಮ್ಮ ಡೈರೆಕ್ಟರ್ ನಿತಿನ್ ಅನ್ನೆ ಆರು ಸಪೋರ್ಟ್ ಮಾಡ್ತಾರೆ ರಮೇಶ್ ರಾಯ್ ಕುಕ್ಕೋಳಿ ಸಪೋರ್ಟ್ ಮಾಡ್ತಾರೆ ಸ್ಪೆಷಲಿ ಎಂಕ್ಲ ಪ್ರೊಡ್ಯೂಸರ್ ರಾಕೇಶ್ ಶೆಟ್ಟಿ ಆರು ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಇತ್ತೆಲ್ಲ ಕಾಂಟ್ಯಾಕ್ಟ್ ಕೆಟ್ಲ ಕಾಲ್ ಮಾಡ್ತಾರೆ ಅವೇ ಎರಡ ಪಂಡ ಅರೆ ಖುಷಿ ಅಂಡ್ ಮೂಜಿ ಶೋ ಲೆಡ್ಡ ಪೋತುಂಡು ಇನ್ನಿತ ಶೋ ಅಂತೂ ಜಬರ್ದಸ್ತ್ ಹೌಸ್ಫುಲ್ ಸೀಟ್ ಅಂಚಿ ಜನಕಲು ತಿರ್ಕೊಂಡಿದ್ದಾರೆ ಸೊ ಎಡ್ಡ ಮೂವಿ ಲೆಡ್ಡು ಅವು ಎಂಕ್ಲು ಇತ್ತ ಮೂಜಿ ಸಲ ತೂ ಎಂಕ್ಲ ಫುಲ್ ಅದು ತೂರಾಯ್ತು ಎಂಕ್ಲು ಕಾಲ್ ಬಸಿ ಅಲ್ಲಿ ಮೂಜಿ ಶೋಟ್ಲ ಅಂಚೆನೆ ತೂತೀನಿ ಬಟ್ ಅವು ಜನಕಲ್ನ ಒಂಜಿ ಇಂಟರ್ವಲ್ ಮುಟ್ಟ ಒಂಜಿ ಎಂಗ್ಲು ಕ್ಯೂರಿಯಾಸಿಟಿ ಕೇನೊಂದಿತ್ತ ಇಂಚ ಅಂಡ ಮೂವಿನ ಸೂಪರ್ ಉಂಡು ಕುಡಂಜಿ ಕೋಡು ಪಂಡ ವಾಶ್ರೂಮ್ ಪೋರ ಅಡೆ ಇಡೆ ಪೂರ ಒಂದು ಸ್ನಾಕ್ಸ್ ಬರ್ಪೇರು ಬಲಿಪೇರು ಜನಕುಲು ಪಂಡ ನೆಕ್ಸ್ಟ್ ಸೀನ್ ಹಾಕ್ಲಿಕ್ಕೆ ಮಿಸ್ ಮಾಡ್ಪೇರು ಅಂಚ ಒಂಜಿ ಶೋಕ್ ಆತನು ಬೊಕ್ಕ ಮಸ್ತ್ ಜನ ಎಂಕ್ಲೇರ ಇತ್ತೆಲ್ಲ ಕೇನೊಂದಿಲ್ಲ ಕಾಲ್ ಬತ್ತಿತ್ತನು ಟಿಕೆಟ್ ಉಂಡ ಟಿಕೆಟ್ ಇನ್ನು ಸತ್ಯ ಪಂಡ ಟಿಕೆಟ್ ದಾಳ ಇದ್ದೀಜಿ ಬೊಕ್ಕಲ್ಲ ಅಂಚಿ ಇಂಚಿ ಅಡ್ಜಸ್ಟ್ ಮಂದಿ ಜನಕುಲು ಒಂದು ಅಂತಾರೆ ಮಸ್ತ್ ಸಾಕಾರ ಮಾಡ್ತಾರೆ ಬೊಕ್ಕ ಪೂಜೆ ಒಂದು ಪೂರ ಉಂಡು ಇನ್ನಿತ ದಿನ ಬಿಸಿ ಬಟ್ ದಾದನ ಒಂಜಿ ಧೈರ್ಯ ಎತ್ತನು ದೈವ ಒಳ್ಳೆರು ಸಪೋರ್ಟ್ ಮಾಡ್ಪೇರು ಅಂಚೆನ ಅಂಡ್ ಖುಷಿ ಅಂಡ್ ಬೊಕ್ಕ ಮಸ್ತ್ ಜನತ ಡಿಮಾಂಡ್ ಪ್ರಕಾರ ಎಂಕ್ಲು ಬೇಗಡು ಕೂಡ ಒಂಜಿ ಶೋ ಪಾಡ್ನೆಟ್ಟುಲ್ಲ ಎಂಕ್ಲೆಗ್ UAEದ ಮಾತೇರ್ನ ಸಪೋರ್ಟ್ ಬೋಡು ತುಳುಯರ್ನ ಬತ್ತದ ಕೂಡ ಸಕ್ಸಸ್ ಮಂತ್ ಕೊರು ಶೋರ್ ಇನ್ನಿತ್ತ ಒಂಜಿ ಶೋ ತೂದು ಮೂವಿ ತೂದು ಶೋ ತೂದತ್ತು ಜನಕ್ಕಳು ಬರ್ಪೇರು ತೂ ಒಂದು ಇಂಟ್ರೆಸ್ಟಿಂಗ್ ಮೂವಿ ತೂದಂತೂ ಗ್ಯಾರಂಟಿ ನೆಕ್ಸ್ಟ್ ಒಂಜೆತ್ತ ಎರಡು ಮೂಜಿ ಶೋ ಪಾಡೋಡು ಅದು ಬರು ಯಾಬಂಡ್ ಇನ್ನು ಕೆಲವು ಫಂಕ್ಷನ್ ಇತ್ತು ನಡೆದು ಮೇನ್ ಕ್ರೌಡ್ ನಾನೆಲ್ಲ ಬೈದು ಇದು ಬರ್ತೀನಿ ಹೊಸ ಜನಕ್ಕಳು ಆಂಡರ್ ಇತ್ತು ಜನ ಬೈದ ರಮೇಶ್ ಅಂಡ ದಾದ ಬಂತಾರು ಹೆಂಚ ನಿಖಲ್ ಒಂಜಿ ಫಸ್ಟ್ ಅದೇ ಫಸ್ಟ್ ಸಕ್ಸಸ್ ಆಕ್ಚುಲಿ ಎಂಕಲೊಂದು ಸುರುತ್ತ ವೆಂಚರ್ ಎಂಕಲ್ ಪನ್ನಗ ಮೇನ್ ಇಂಟೆನ್ಷನ್ಲಿ ಪನ್ನ ನಮ್ಮ ತುಳುನಾಡದ ಬಗ್ಗೆ ಪಂಡ ಇತ್ತದ ಜನರೇಷನ್ಗೆ ತುಳುನಾಡದ ಬಗ್ಗೆ ಪಂಡ ನಮ್ಮ ಈ ದೈವಾರಾಧನೆ ಅವಡು ತುಳುನಾಡದ ಕಲ್ಚರ್ ಅವಡು ಕೆಲವರು ಪಂಡ ಇಂಟ್ರೊಡ್ಯೂಸ್ ಮಲ್ಪಿರು ಜೋಕ್ಲಿಗೆ ಅರ್ಥ ಅವಡಂಡ ಇನ್ನಿತ ಜೋಕ್ಲಿಗೆ ವಿಜುವಲಿ ತುಂಡ ಅವು ಜಾಸ್ತಿ ಅವು ಪಂಡ ಮನಸ್ಸಿಡ್ಕೊಳ್ಳು ಅಂದು ಅಂಚೊಂಜಿ ಭಾವನೆ ಎಂಕಲ್ ಈ ಒಂಜಿ ಧರ್ಮ ದೈವದ ಟ್ರೈಲರ್ ತೂದು ಬೊಕ್ಕ ರಾಕೇಶ್ ಅಣ್ಣನ ಸಪೋರ್ಟ್ ನಿತಿನ್ ಅಣ್ಣನ ಬೊಕ್ಕ ರಮೇಶ್ ಕುಕ್ಕೊಲ್ಲಿ ಯಾಕಲು ಪಂಡಿರು ಎದುರುಪೋಲಿ ಎಂಕಲ್ ಉಲ್ಲ ಅಂದು ಸೊ ಅಂಚೆ ಎದುರುಪೋಯ್ ಬೊಕ್ಕ ಅಂಚೆನ ಎಂಕ್ಲೆ ಮುಲ್ಪೋಲಿ ಎಂಕ್ಲಿಗೆ ಮಸ್ತ್ ಸಪೋರ್ಟ್ ತೆಗೆದು ಸ್ಪೆಷಲಿ ಅದೇ ನಮ್ಮ ದುಬೈದ ದೊಡ್ಡನ್ನೇ ಸರ್ವೋತ್ತಮನ್ನೇ ಫುಲ್ ಸಪೋರ್ಟ್ ಇತ್ತಂಡು ಬೊಕ್ಕ ಕೋಡದ ಎಂಕಲ್ನ ಅಬುದಾಬಿದ ಶೋ ಟು BR ಶೆಟ್ರ್ ಬತ್ತಿಲ್ಲ ಎಂಕಲ ಆಶೀರ್ವಾದ ಮಲ್ತೇರು ಆರ್ಲ ಒನ್ ಆಫ್ ದ ಕೋ ಪ್ರೊಡ್ಯೂಸರ್ ನೆತ್ತ ಸೊ ಅಂಚೆ ಎಂಕಲ ಅವೊಂಜಿ ಧೈರ್ಯ ಎದುರುಪೋಯ ಅಂಡ ಸಕ್ಸಸ್ಫುಲ್ ಆತನು ಫುಲ್ಲಿ ಪಂಡ ಎಂಕಲ ಫುಲ್ ಹೌಸ್ಫುಲ್ ಬೋತನು ಇಂಥ ಶೋ ಅಂತೂ ಟಿಕೆಟ್ ಇನ್ನು ಮಸ್ತ್ ಜನ ಆ್ಯಕ್ಚುಲಿ ಟಿಕೆಟ್ ಕೇಂದೇರು ಅಂಡ್ ಕೆಲವು ಮಸ್ತ್ ಜನಕ್ಕೆ ಎಂಕಲ್ ರಿಟರ್ನ್ ಕಾಡಬಾರ್ದು ಎಂಕ್ಲಿಗೆ ಆತಜಿ ಬಟ್ ಐಕೋಸ್ಕರ ಎಂಕಲ್ ಕೂಡ ಒಂದಿನ ಶೋನು ಪಾಡೊಂದಿಲ್ಲ ಬರ್ಪಿವಾರಗೆ ಬ್ಯಾಗೋಡ್ ಎಂಕ್ಲ ಡೇಟ್ ಬಕ್ಕ ಟೈಮಿಂಗ್ ಐತೆ ರಿಲೀಸ್ ಮಲ್ಪ ಸೊ ಐನಾತ್ ಎಂಕಲ್ ಕೂಡ ನಿಕಲ್ನ ಸಪೋರ್ಟ್ಗೆ ಏನೊಂದಿಲ್ಲ ಸಪೋರ್ಟ್ ಎಂತ ಉಂಡು ತುಳುನಾಡದಾಗಲೇ ಕನ್ನಡ ನಿಜ ತುಳುನಾಡು ಪನ್ನಗ ಅವು ಜಾತಿ ಧರ್ಮ ಭೇದ ಭಾವ ಒಪ್ಪಂದ ಮಾತೇರ್ಲಾಕದಂತೀರಿ ಎಂಕಲ್ ಉಲ್ಲ ಬನ್ಪಿನ ಅವು ಒಂಜಿ ನಮ್ಮ ಯೂನಿಟಿ ಸೊ ಬರ್ಪಿನ ನೆಕ್ಸ್ಟ್ ವೀಕ್ ಎಂಕಲ್ ಕೂಡ ಪಾಡ್ನೆಟ್ಟಿಲ್ಲ ಸೊ ನಿಕಲ್ನ ಮಾತ ಕೂಡ ಸಪೋರ್ಟ್ ಎಂಕಲ್ಗೆ ಏನಂದಿಲ್ಲ ಅಂಚನೆ ಎಂಕ್ಲೆಗ್ ಸಪೋರ್ಟ್ ಮಲ್ತಿನ ಫುಲ್ಲಿ ಸೋಷಿಯಲ್ ಮೀಡಿಯಾ ಸಪೋರ್ಟ್ ಮಲ್ತಿನ ಕರಾವಳಿ ಕಸಿನ್ಸ್ ಮೊಕ್ಲೆಗ್ ಸ್ಪೆಷಲಿ ಥ್ಯಾಂಕ್ಸ್ ಪಂಡ ಮೊಕ್ಕಲ್ನೊಂಜಿ ಸ್ವಲ್ಪ ಪಂಡ ದಾದ ಪೇರು ಸೋಷಿಯಲ್ ಮೀಡಿಯಾದ ಅಡ್ವರ್ಟೈಸ್ಮೆಂಟ್ ಪಾಡ್ದ ಒಂಜಿ ವೈರಲ್ ಆದ ಮಸ್ತ್ ಜನಕ್ಕೆ ರೀಚ್ ಆದ ಅವತ್ತಂದೆ ಈವನ್ ನಮ್ಮ ಟಿಕ್ಟಾಕ್ ದ ಸ್ಟಾರ್ ಅವ್ರು ಫ್ಲಾನಿ ಡಿಸೋಜ ಆರ್ಲ ಮಸ್ತ್ ಸಪೋರ್ಟ್ ಮಲ್ತೇರು ಅರೆಗ್ಲ ಎಂಕಲ್ನಲ್ಲಿ ಕಡ್ದು ಉಡಲ್ ದಿಂಜಿನ ಸೊನ್ ಮೇಲು ಅಂಚನೆ ಎಂಕ್ಲೆ ಮಸ್ತ್ ಜನ ಎಂಕ್ಲೆಗ್ ಒಂದು ಮಲ್ತಾರೆ ಸ್ಪೆಷಲಿ ಸಂತೋಷ್ ಪೊಳಲಿ ಆರ್ನ ಬಗ್ಗೆ ಪನೋಡಂದಿಜ್ಜಿ ಅವು ಆರು ಯಾಪ ವಿಡಿಯೋ ಪರಗ ಸುರುಟು ಬಂದ್ಬಿಡ ನಿಕಲ್ನ ಮೋಕೆದ ಸಂತೋಷ್ ಪೊಳಲಿ ಐಡಿಯ ಬಕ್ಕ ಅವು ಆರ್ನ ಮೋಕೆ ಎಂಕ್ಲೆ ಗೊತ್ತಾಗ್ಬಿಡು ಸೊ ಆ ಮೋಕೆದಿದ್ಲ ಮಸ್ತ್ ಜನ ಬೈದೇರು ಸೊ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಮಾತಾರೆಗ್ಲ ನೆಕ್ಸ್ಟ್ ವೆಂಚರ್ ಎಂಕ್ಲೆ ನೆಕ್ಸ್ಟ್ ವೀಕ್ ಕೂಡ ಒಂದು ಪ್ಲಾನ್ ಮಾಡ್ತಲ್ಲ ಟೈಮ್ಲ ಡೇಟ್ ಲಿಂಕ್ಲ ಐನಾದ್ ಬೇಗ ನಿಕ್ಲೆ ಪನ್ಪ ಮಾತಾರೆಗ್ಲ ನಮಸ್ಕಾರ ಉಡಲ್ ಜಿನ ಸೊಲ್ಮೆ
ಮೇಲೆ ಎಂಕಲ್ ಸಪೋರ್ಟ್ ಮಾಡ್ತೀನಿ. ಸೊ ಗೈಸ್, ನಮ್ಮ ಫೈನಲಿ ಧರ್ಮ ದೈವ ಮೂವಿ ತೂಯ ಮಸ್ತ್ ಪ್ರೌಡ್ ಅಂಡ್ ಕೆಲವು ಮೂವಿಗೆ ನಮ್ಮ ರಿವ್ಯೂ ನಮ್ಮ ಸ್ವಂತ ಕೊರ್ಪುಜಿ ನಮ್ಮ ಮೂವಿ ತೂಯ್ವಕ್ಕ. ಬಟ್ ಹಿಂದೆ ಕೊಂಚ ಮಸ್ತ್ ಪೊರ್ಲಾದ ಕೊರ್ಕಾದ ಒಂದು ಯಾವ್ದುಂಡು ದಯವಿಟ್ಟು ಆತ್ ಶೋಕ್ ಆದಿತ್ತು ಮೂವಿ. ಎಂಕ್ಲು ಪಂಡಿಲಕನ್ನೆ ಒಂಜಿ ತುಳುನಾಡ ಆಚಾರ ವಿಚಾರ ಸಂಸ್ಕೃತಿನ ದೈವಾರಾಧನೆ ಮಸ್ತ್ ಪೊರ್ಲಾದ ತೋಜ್ಪಾದೇರು. ಐಟ್ ದೈವನ್ ಒಂಜಿ ನಮಕ್ ಕರೆಕ್ಟ್ ಒಂಜಿ ಐನ್ ಪಿಕ್ಚರೈಸ್ ಸ್ಕ್ರೀನ್ ತೋಜಾವಂದೆ ದೈವದ ಒಂದು ಶಕ್ತಿನ ನಮಕ್ ಕರೆಕ್ಟ್ ಟಚ್ ಆಫ್ ತೋಜ್ಪಾದೇರು. ಸೊ ಈ ಫುಲ್ ಮೂವಿ ಟೀಮ್ಗ್ ಹ್ಯಾಟ್ಸ್ ಆಫ್. ನನಾತ್ ನಿಖಿಲ್ ದಿಂಚಿನ ಒಂಜಿ ಮೂವೀಸ್ ಬರಾಡ್ ಕುಡ್ ಸಸ್ಪೆನ್ಸ್ ಆ ಸಸ್ಪೆನ್ಸ್ ಅದು ಜಬರ್ದಸ್ತ್ ಬಣ್ಣ. ಲಾಸ್ಟ್ ಒಂಜಿ ಸೀನ್ ಯಾನ್ ನಿಜಾದ್ಲ ಸ್ಟಾರ್ಟಿಂಗ್ ಹಿಡಿದು ಕೆಲವು ಅಕ್ಲು ಸಸ್ಪೆನ್ಸ್ ಲಾಗಿತ್ತು ಯಾನ್ ಎನ್ನೊಂದಿತ್ತೆ ಇಂದು ಅದು ಅಂಚ ಅದು ನಿಜ ಅದಲ್ಲ. ಫಸ್ಟ್ ಆಫ್ ಆಲ್ ಒಂಜಿ ಕ್ಯಾಲ್ಕುಲೇಷನ್ ಇಂದ ತತ್ತಂಡು ಯಾನ್ ಎನ್ನದಿತ್ತೆ ಅಂಚಿನ ಒಂಜಿ ಆಂಗಲ್ ಬರ್ಕೊಂಡು ಅವೊಂಜಿ ರೋಮಾಂಚನ ಆ ಒಂಜಿ ಸೀನ್ ಬರ್ನಾಗ ಅವೊಂಜಿ ಭಯಂಕರ ಲಾಸ್ಟ್ ಸೀನ್ ಮುಟ್ಟ ಕುಲ್ದಿತ್ತ. ಇಂಟರ್ವ್ಯೂ ಆದಲ್ಲ ನಮ್ಮ ಒಂದು ರಪಕ್ಕ ಬಲ್ತಿದ್ದು ವಾಪಸ್ ಬರ್ತದ ಕುಲ್ದಿನಿ ನಂಚಿನ ಕೆಲವು ಮೂವಿ ಈಗ ನೆನಪಲ್ಲಿ ಇಜ್ಜಿ ಓ ಮೂವಿ ಲಾಸ್ಟ್ ಇಂಚ ಒಂದು ಇಂಟ್ರೆಸ್ಟಿಂಗ್ ನಮ್ಮ ಕುಲ್ದಿನಿ. ಮಸ್ತ್ ಖುಷಿ ಅಂಡ್ ಮಾತಕಲ್ನ ಆಕ್ಟಿಂಗ್ ಸೂಪರ್ ಆಗ್ತದೆ, ಕ್ಯಾಮರಾ ವರ್ಕ್ ನೆಕ್ಸ್ಟ್ ಲೆವೆಲ್ ಆಗ್ತದೆ. ಅವ್ನು ಸ್ಪೆಷಲ್ ಮೆನ್ಷನ್ ಬಂದಲ್ಲಿ ಡೈರೆಕ್ಷನ್ ಅವ್ರು ಎಡಿಟಿಂಗ್ ಅವ್ರು ಮಸ್ತ್ ಬೋರ್ಲಾದ ಬಂದೇರು. ಸೊ ಪೂರ ತುಳುನಾಡದಕ್ಕೂ ತೂಡಾಯಿ ನಂಚಿನ ಮೂವಿ ಇನ್ನಿತ್ತೆ ಮೂಲ ನ್ಯೂಸ್ ತಿಕ್ಕೊಂಡ್ರು ಮಸ್ತ್ ಜನ ಬರ್ತಾರೆ ಟಿಕೆಟ್ ತಿಕ್ಕ ಅಂದ್ರೆ ರಿಟರ್ನ್ ಬೋದೇರು. ಸೊ 100% ನೆಕ್ಸ್ಟ್ ವೀಕ್ ಎಲ್ಲ ಶೋ ಮಾಡೋರು. ಸೊ ಏರು ಪೂರ ಮೂವಿ ತೂತುಜಿ ಅಕ್ಲು ದಯಮಂತ್ ನೆಕ್ಸ್ಟ್ ವೀಕ್ ದಯಮಂತ್ ಮತ್ತು ತೂಡು ಒಂಜಿ ಕಂಪ್ಲೀಟ್ ನಿಖಿಲ್ ಒಂಜಿ ಕೊಡ್ತೀನಿ ಕಾಸಿಗೆ ಆಯ್ತಾ ಡಬಲ್ ಒಂಜಿ ಇರಗೆ ನಿಖಿಲ್ ಒಂಜಿ ಹ್ಯಾಪಿನೆಸ್ ತಿಕ್ಕೊಂಡು ಮೂವಿ ತೋದು. ಸೊ ಇಂಚಿನ ನನಾತ್ ಮೂವಿ ಬರಾಡ್ ತುಳುನಾಡದ. ಸೊ ಎಂಕಲ್ನ ಈ ಬ್ಲಾಗ್ ಇತ್ತೆ ಎಂಡ್ ಮಂತೊಂದುಲ್ಲ. ಸೊ ಕೂಡೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಕೂಡೋರ ನಿಖಿಲಿನ ಮೀಟ್ ಅಪ್. ಟಿಲ್ ದ್ಯಾನ್ ಬಾಯ್ ಬಾಯ್, ಸಿ ಯು ಸೂನ್. ಜೈ ತುಳುನಾಡು, ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಹಿಂದ್.